Hey guys, welcome to Rakshi Thulu Talks Live. ಎಲ್ಲ ಜಾಯಿನ್ ಆದ ಜನ ಅಲ್ಲ ಜಾಯಿನ್ ಆಗಲಿ ಜಾಸ್ತಿ ಜನ ವೆಯ್ಟ್ ಮಾಡಿ ತೊಂದಿಲ್ಲ ಕೈದು ಜನ ಜಾಯಿನ್ ಆಗ್ಬಿರಿ ಬಂದ ಸೊ ಮೋಸ್ಟ್ಲಿ ಏರೆಲ್ಲ ವಿಷಯ ಗೊತ್ತಿಜೋಡು ಸೊ ಏನಂತ ಸಡನ್ ಅದು ಬಂಡೆ ಸೊ ಅಂಚದು ಏರೆಗ್ಲು ಗೊತ್ತಿಜ್ಜ ಅಂದೆ ಆ ಒಂದು ಫ್ರೆಂಡ್ ಏನ ಜಾಯಿನ್ ಆಯಲು ಥ್ಯಾಂಕ್ ಯು ಫಸ್ಟ್ ಕಸ್ಟಮರ್ ಅನ್ನು ಸುರಕ್ಷಾ ರಂಜಿತ್ ಪನ್ಪುನಾಯ್ ಹಾಯ್ ಸೀಸ್ ಹಲೋ ಎರೆಗ್ಲ ಲೈವ್ ಬರ್ಪುನ ವಿಷಯ ಗೊತ್ತಿಜ್ಜಿ ನಾನು 11 ಗಂಟೆ ಬೊಕ್ಕ ಪನ್ನೆ ಅಂದು ಮೋಸ್ಟ್ಲಿ ಪೋಸ್ಟ್ ಪಾಡ್ದಿತ್ತೆ ಸೊ ಸಡನ್ ಅದು ಡಿಸೈಡ್ ಮಾಡ್ದೆ ಅಂಚೆ ಸಡನ್ ಅದು ಲೈವ್ ಬತ್ತೆ 4 ಜನ ಜಾಯಿನ್ ಆಗ್ತಾರೆ ಏರೊಂದು ಗೊತ್ತಿಜ್ಜಿ 2 ಜನ ಮೂಲೆ ಉಳ್ಳೇರು ಕಸ್ಟಮರ್ಗೆ ಬಡ ಅಪ್ಪನಿಗೆ ಬಿಸ್ಕಿಟ್ ಉಂಡು ತಿನ್ನಲೆ ಸೊ ನಿರ್ಮಲಾ ದೇಸಾಯಿ ಹಾಯ್ ಯಾನ್ ಇನ್ನೊಂದಿತ್ತ ಲೈಕ್ ಬೈಜಲ್ ನನ್ಲಂದು ಬಿಸ್ಕೆಟ್ ಉಂದ ಎನ್ನ ಕಸ್ಟಮರ್ಗೆ ಬಿಸ್ಕೆಟ್ ಕೊರೊಂದಲ್ಲ ಚಾ ಬರ್ಕ ಬಲೆ ಚಾ ಅತ್ತೆ ಆ್ಯಕ್ಚುಲಿ ಒಂದು ಹಾರ್ಲಿಕ್ಸ್ ಬರ್ಕ ಬಲೆ ವೆಯ್ಟ್ ಮಲ್ಪಗೋ ಅಂತ ಬರ್ಪೇರು ತುಕ ಲೈಕ್ ಬತ್ನಕ್ಲಿಗೆ ತಿಂಡಿ ವ್ಯವಸ್ಥೆ ಉಂಡು ಅಂದಂದು ಬಲೆ ಬಸ್ ಸುಮಾರು ಉಂಡು ಉಡುಪಿಗೆ ಪೋಪುನ ಓಲಾ ಬಸ್ ಬತ್ತಂಡ ಉಡುಪಿಗೆ ಪೋಪುನ ಬಸ್ ಇಜ್ಜಿಂದ ಇಜ್ಜಿ ಬೈಲೂರಿಗೂ ಎಲ್ಲ ಲೈವ್ ಬರ್ಪುನ ತೋಜೊಂದು ಇಜ್ಜಿ ಪೂರ ಬೇಲೆಡ್ ಬಿಸಿ ಇಲ್ಲೇರ ಅಂದು ಒಂಜಿ ಜನ ಪೋಯೆರು ಇತ್ತಿನ 4 ಜನ ಇಟ್ಟು ಕೂಡ ಒಂಜಿ ಜನ ಪೋಯೆರು ನಾನು ಜಸ್ಟ್ ಲೈವ್ ಬತ್ತೀನಿ 8 ಜನ ಬರ್ಪೇರು ತುಕ 8 ಜನ ಹಿಂಗೆ ಸಪೋರ್ಟ್ ಮಾಡ್ಪೇರು ತುಕ ಆಪಂದು ಕೂಡ 5 ಜನ ಏರು ಸೊ ಮళ్ళీ 5 ಜನ ಅಂಡ 5 ಜನ 10 ಜನ ಅಂಡ 10 ಜನ ವ್ಲಾಗ್ ಎಕ್ಕಡೆ ಪನ್ಲಕ್ಕ ಪಂದಿತ್ತ 10 ಜನ ಅಂಡ ಹಿಂಗೆ 10 ಜನ ಇಜ್ಜಿನ 5 ಜನ ಅಂಡ 5 ಜನ ಅವಿ ಖುಷಿ ಒಂಜಿ ಏರಿಜಿಂದ ಏನಾರ ಫ್ರೆಂಡ್ಸ್ ಬರ್ಪೇರು ವ್ಲಾಗ್ ಅವು ಖುಷಿ ಆಪ್ನಿಂಕ್ ತೂದ್ ಬಲ ಓಲಾಪ್ ಯಾವುದ್ರಲ್ಲಿ ಮನಸ್ಸು ಗೆದ್ದು ಬಿಟ್ಟೆ ನಿರ್ಮಲಾ ಸ್ಟೇಟಸ್ಲ ಬರ್ದಿತ್ತೆ ಎಲ್ಲ ತೂಯಿಜೇರ ನನ್ನ ಸೊ ಇಪ್ಪುನಗಲ್ನ ಒಪಿನಿಯನ್ ದಾದ ಎಂಡು ಮಲ್ಪುನ ಲೈವು ಈ ಜನ ಇಪ್ಪಡ ಅಂತ ಪೊರ್ತು ವೆಯ್ಟ್ ಮಲ್ಪುವನು ಬಾಬುನ ಕುಲ್ಲುಲ್ಲೇರು ತೋಚ್ಪಾವ 1 ನಿಮಿಷ ಮೂಲೊಂಜಿ ಬಾಬು ಪುಶೆಟ್ಟಿಗೆ ಪಂದಿತ್ತ ಪುಶೆಟ್ಟಿ ಬೈಜೇರು ಅದಾದ ಇತ್ತೆ ಕಾಲ್ ಮಲ್ತದ ಪನ್ನಿ ಲೈವ್ ಬರ್ಪೆ ಬಲ್ಲೆ ಅಂದು
ಬೇಲೆ ಜಾಂಡಲ್ ಲೈವ್ ಬರ್ರೆ ಹಾಪುಜಿ ತುಲೆ ಗಾಯ್ಸ್ ಏನ ಅಲ್ಪಗ್ಯಾನ್ ಇದೆಲ್ಲ ಸೋನು ತುಲೆ ಕಿನ್ನಿದಿತ್ತಂಡ ಇರಿಗಣ್ಣ ಬೋರ್ಡಣ್ಣ ಪಸೊಪ್ಪೊಲೆ ರವಿಕಲಾ ಪೂಜಾರಿ ಹಾಯ್ ಹೆಲೋ ಎರಿಕ್ ಬೋರ್ಡ್ ಕಿನ್ನಿ ಪಸೊಪ್ಪೊಲೆ ಮಾತ್ರ ವೈಟ್ ದ ಎರೆಗ್ಲ ಕೊರ್ಪುಜ ಸಾರಿ ಸೋನು ನೀ ಕಂಗ್ರ್ಯಾಚುಲೇಷನ್ ಪಂತೇರ್ ಥ್ಯಾಂಕ್ ಯು ಪನ ಸೋನು ಮಣಿ ಬತ್ತಿತ್ತರ ತಕ್ಕುಲು ಸೋನು ಬಾಬು ಕೊರ್ಪನ ಹಾಕ್ಲಿಗ ಗಿರಕಿ ಉಂಡು ಮೂಲು ಸುಮಾರು ಬುಚ್ಚಾ ಅಲ್ಲಿ ಕಿನ್ನಿಲೇನು ಬಿಡ್ದು ಬರೋ ನಿಜ್ಜಲು ಯಾವತ್ತ ತೀಯರತ್ತ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಪೂರ ಉಂಡು ನಮ್ಮನಿಲ್ಲ ಗೋಪುರ ನಾಯಿ ಬರ್ಪಾಯ್ತ ಪೂರ ಒಂದೊಂದು ಪೀಸ್ ಉಂಡು ಸೊ ಪುಲೆ ಬೆಂದ್ರು ಸೂಪಾಡ್ನೆ ಪೂರ ಹಾಳಂಡು ಸುಚಿತ್ರ ದೇವ ಬ್ಲ್ಯಾಕ್ದ ಕಿನ್ನಿ ಕೊರೊಡ್ಗೆ ಕೊರ್ಕ ಬಲೆ ಎಂಕ್ಲಿಲ್ಲದ ಅಡ್ರೆಸ್ ಗೊತ್ತುಂಡತ ವ್ಲಾಗ್ ಪಾಡ್ದದ ಬಲೆ ಒಂದು ಏರ್ ಸುಚಿತ್ರ ನನ್ನ ಫ್ರೆಂಡ್ ಸುಚಿತ್ರನ ಕಾಲೇಜ್ದ ಲೆತ್ತವರ ಬ್ಲ್ಯಾಕ್ದ ಕಿನ್ನಿ ಬೋರ್ಡ್ ಪಂಡತ ಕೊರ್ಪೆ ಪಂಡೆ ಸುಚಿತ್ರ ಹಾಯ್ ಸುಮಾರು ದಿನ ನೀನು ಫೋನ್ ಮಲ್ಪಡ ನೆಂದಿತ್ತೆ ಮಣ್ಣು ಎನ್ನಿನಾತೆ ನೀನು ಕಾಲ್ ಮಲ್ಪೊಡು ಬಂದು ದಾದಾನೆ ನಿನ್ನ ಬಗ್ಗೆ ಭಾರಿ ಎನ್ನೊಂದಿತ್ತೆ ನಿಂಗೆ ಥ್ಯಾಂಕ್ ಯು ಮನೀಶ್ ಭಂಡಾರಿ ಥ್ಯಾಂಕ್ ಯು ಲೈಕ್ ಬರ್ತೀನಿ ಹಾಯ್ ಸಿಸ್ಟರ್ ಬಂತೀರ ಹಾಯ್ ಬ್ರೋ ಕೇರೆ ಪುರ ಒಯ್ಜಿ ನಿರ್ಮಲಾ ಭಕ್ತಂಡ ಪನ್ಪೆ ಚಾರ್ಜ್ ಅಲ್ಲಿ ಎನ್ನ ಲೈವ್ ಮುಗ್ಗಿ ಬೊಕ್ಕ ದಿಯಡ್ ಚಾರ್ಜ್ ಒಂದು ಎನ್ನ ಲೈವ ಮೊಕಲ್ನ ಲೈವ ಚಾಟ್ ಗೊತ್ತಾ ಒಂದಿಜ್ಜೆಂಕ್ ಮೊಕಲ್ ಲಡೆ ಮನ್ ತೊಂದುಲ್ಲೇರು ತುಲೆ ಗಾಯ್ಸ್ ಎಂದಾದ ಮಲ್ಪಿನಿ ಎನ್ನ ಊರು ಒಲ್ಪ ಕೇಂದರ್ ಮನೀಶ್ ಭಂಡಾರಿ ಮೇರ್ ಎನ್ನ ಊರು ಬೈಲೂರು ನೀರೆಡು ವ್ಲಾಗ್ ಪಾರ್ದೆ ತೂಲೆ ಎನ್ನ ಫುಲ್ ವ್ಲಾಗ್ ತೂತು ಜರಂದು ಓಲಾ ವ್ಲಾಗ್ ಪೂರ ಚೆಕ್ ಮಲ್ಪಲೆ ವಿಚ್ ಬೈಲೂರು ಪನೋಡ್ಗೆ ಕಾರ್ಲ ಬೈಲೂರು ಅವೇ ಆಲ್ರೆಡಿ ಪೂರ ವ್ಲಾಗ್ಡ್ಲ ಒಂಜಿ ವ್ಲಾಗ್ಡ್ ಇಂಟ್ರಡಕ್ಷನ್ ವ್ಲಾಗ್ಡ್ಲ ಪಂತೆ ನೆಕ್ಸ್ಟ್ ಮೊರಣಿ ರೀಸೆಂಟ್ ಅದೊಂಜಿ ಕಮೆಂಟ್ದ ಒಂದು ಮಲ್ತಿತ್ತ ವ್ಲಾಗ್ ಐಟ್ಲ ಪಂತೆ ಆಲ್ಮೋಸ್ಟ್ ಪೂರ ಇಟ್ಲ ಪಂದಿಪ್ಪು ಅನ್ ಬೈಲೂರೊಂದು ಅವ್ರು ಚೆಕ್ ಮಲ್ದಿಜಿರತ್ತೆನ್ನು ವ್ಲಾಗ್ ಇಟ್ಸ್ ಓಕೆ ಪನ್ಪೆನು ಕುಡೋರ ಪನ್ಪೆ ಬೋರ್ಡ್ ಅರಿಗೋಸ್ಕರ
ಲೈವ್ ಶೇರ್ ಮಲ್ಪಲೆ ಅಪ್ಪಗ ಪೂರ ಬರ್ಪೇರು ವಾಟ್ಸಪ್ ಪಾಡ್ಲೆ ನನ್ನ ಫ್ರೆಂಡ್ಸ್ ಪೂರ. ಓ ನಿರ್ಮಲ ಓ ಬಂತ ಓ ನಿರ್ಮಲ ಏರ್ ಗೊತ್ತಾಂಡ ಫ್ರೆಂಡ್ಸ್ ಯಂಗ್ ಕೋಡೆ ಮುರಾಣಿ ವ್ಲಾಗ್ ಮಲ್ತಿತ್ತ ವ್ಲಾಗರ್ ನಿರ್ಮಲಾ ದೇಸಾಯಿ ಅರೆ ನೀ ಭಯಂಕರ ಕಮೆಂಟ್ ಮಲ್ತೊಂದುಲ್ಲೇರು. ಹಾಂ ಅವೇ ಕಾರ್ಲ ಬಜ್ಜಿಗೋಳಿ ಕಾರ್ಲು ಈರು ಅಲ್ಪ ದಾರ್ಲೆ ಸೊ ಯಾನ್ ಲೈವ್ ಸ್ಟಾರ್ಟ್ ಮಲ್ಪನಾಗ ಏತ್ ಪೋಡಿಗೆ ಹೊಂದಿತ್ತನ್ ಪಂಡ 4 ಗಂಟೆಗೆ ಶುರು ಮಾಡಿದೆ. ಪೋಡಿಗೆ ಅವರು ಸ್ಟಾರ್ಟ್ ಆಯ್ತಂಡು ಹಾರ್ಟ್ ಬೀಟ್ ಪೂರ ಜೋರ ಹೊಂದಿತ್ತಂಡು ಒಂಜಿ 4:58 ಪನ್ನಾಗ 4:59 ಪನ್ನಾಗ ಹಾರ್ಟ್ ಬೀಟ್ ಜೋರ ಹೊಂದಿತ್ತಂಡು. ಸೊ ಇತ್ತೆ ಲೈವ್ ಆಯ್ಬೊಕ್ಕ ದಾಲ ಪೋಡಿಗೆಲ್ಲಿಜ್ಜಿ ದಾಲಿಜ್ಜಿ ನಾರ್ಮಲ್ ಆಗಿ ಪಾತೆರು ಅಂತುಲ್ಲ. ಸೊ ಈನ ಪನ್ಲೆ ವ್ಲಾಗ್ ಲೈವ್ ಎಂಡ್ ಮಲ್ಪುನ. ಕಮೆಂಟ್ ಮಲ್ಪಿ ಒಂಜಿ ಈರಂಡಲ ಬೂಸ್ಟ್ ಹಸಿಯಾನ್ ಹಾರ್ಲಿಕ್ಸ್ ಬರೋದಿಲ್ಲ ಹಾರ್ಲಿಕ್ಸ್ ಬೋಡೇರಿ ಕಂಡ ಈನ ಡೇರ್ ಕೊರಿಯಾ ಎಂತೂ ಈಜಿ ಸಾರಿ ಅಂತೂ ಈಜಿ ಲಿಂಕ್ ಶೇರ್ ಮಲ್ಪರ ಪೋಯೆ. ಸೊ ಅವು ಕನೆಕ್ಟ್ ಆಯ್ಜಿ ರೀಕನೆಕ್ಟ್ ಆಂಡ್ ಬಿಸ್ಕಿಟನ್ನು ಒಡೆ ಮುಟ್ಟತಿ ನೋಡ ನೆಲಕ್ಕೆ ಮುಟ್ಟತಿ ನೋಡ. ಐಶ್ಮತಿ ಶನಿ ಹಾಯ್ ಗೌತಮಿ ಹಲೋ ಆರ್ ಕೊಂಕಣಿಲಿ ಮೆಸೇಜ್ ಮಲ್ದೇರು ಹಾಯ್ ಗೌತಮಿ ಕಶಸ್ ಹುಷಾರಸ್. ಥ್ಯಾಂಕ್ ಯು ಲೈಕ್ ಬಂದಿದ್ದಕ್ಕೆ ಐಶ್ಮತಿ ಶನಿ ಅವರಿಗೆ. ಒರಿ ಆ್ಯಡ್ ಆ ಒಂದುಲ್ಲೇರು ಮಸ್ತ್ ಪೊರ್ತಾಯಿ ಬೊಕ್ಕ ಆ್ಯಡ್ ಒಂದುಲ್ಲೇರು. ನಿಕ್ಕಲು ಇಂಚಿನೆಯ ಕಮೆಂಟ್ ಇಲ್ಲ ಡೈ ಅಕ್ಕಲು ಎಂಕ್ ಎನರ್ಜಿ ಬೂಸ್ಟ್ ಕೊರ್ಪುನು ಎಂಕ್ ಎಲ್ಲ ಕಮೆಂಟ್ ಮಲ್ತೊಂದು ಇಜ್ಜೆರತ. ಸೊ ಅಂಚಾದ್ ಎಂಕ್ ಬೂಸ್ಟ್ ಮಲ್ತೊಂದುಲ್ಲೇರು ಅಕ್ಕುಲು ಅಂಡಲ ಕಮೆಂಟ್ ಮಲ್ತದ ಒಂಚೂರು ಎನ್ನ ಲೈವ್ ಜಿಂಜಾಡ್ ಬಂದು ಅತ ಅಂದಂದ ಅಂದು ಬಂದ್ರೆ ಕರೆಕ್ಟ್ ಅದ. ಎಂಕ್ ದಾಲ ಬೇಜಾರಿಚ್ಚಿ ಅಂದಿಗೆ ಕರೆಕ್ಟ್ಗೆ. ಥ್ಯಾಂಕ್ ಯು ನಿಕೋಲಂಡಲ್ಲ ಒಳ್ಳಾರತ್ತ ಸಪೋರ್ಟ್ ಮಲ್ಪರ ಖುಷಿ ಆಪ. ಅವು ಹೆಂಗೆ ಗೊತ್ತಿತ್ತು ಏರ್ ಬೈಜಿ ನಾನು ನಿಂಗೊಲ್ 3 ಜನ ನಿಂಗೊಲ್ 2 ಜನ ಅಂತೂ ಕನ್ಫರ್ಮ್ ಅಂತ ಗೊತ್ತಿತ್ತು. ಸುಚಿತ್ರ ಒಂಜಿ ಆ್ಯಡ್ ಆಯ್ಲು. ಸೊ ಅಂಚ ನಿಗೊಲ್ನದಾಲ ಸರ್ಪ್ರೈಸ್ ಇಜ್ಜಿ ಎಂಕ್. ഞാൻ ಇಂಚನೆ ತೂವರ ಬತ್ತೀನಿ ಲೈವ್ ತುಕ 8 ಜನ ಬರ್ಪೇರು ಬಂದು ಬಕ್ಕ ಇಂಚಿನ ಬಂಡ ಇತ್ತೆ ಲೈವ್ ಮಲ್ಪರ ಇಂಕ್ ಸಮ ಟೈಮಿಂಗ್ಸ್ ಗೊತ್ತಾಪುಜಿ ಏಪ ಮಲ್ಪುನಿ ಈನ ಬಂದು ಕೆಲವು ಜನ ಬೇಲೆ ಇಪ್ಪೇರು ಬ್ಯುಸಿ ಇಪ್ಪೇರು ಕಾಲೇಜ್ ಪೋದಿಪ್ಪೇರು. ಸೊ ಅಂಚ ಎನ್ನ ಲಾಗರ್ಸ್ ಪೂರ ಏಪ ಫ್ರೀ ಆಪೇರಂದು ಹಿಂಗೆ ಗೊತ್ತಾಪುಜಾತ. ಸೊ ಒಂಜಿ ಟೈಮಿಂಗ್ಸ್ ಕರೆಕ್ಟ್ ಗೊತ್ತಿತ್ತಂಡ ಏಪ ಲೈವ್ ಮಲ್ಪೊಲಿ ಅಪ್ಪ ಪೂರ ಜನ ಆ್ಯಡ್ ಆಪೇರತ. ಸಂಡೇ ಮಲ್ಪೋಡ ಸರಿ ಸಂಡೇ ಮಲ್ಪುಗ.
ಫ್ರೀ ಇಪ್ಪುವರ ಅಂದು ಗೊತ್ತಿಜ್ಜತೆ ಕೆಲವು ಸಂಡೇಗ್ಲ ಬೇಲೆ ಇಪ್ಪು ಸಂಡೇ ಮಸ್ಟ್ ಆಲ್ಮೋಸ್ಟ್ ಫ್ರೀ ಇಪ್ಪುವೆರು ಎನ್ನ ಪ್ರಕಾರ. ಬಟ್ ಸಂಡೇ ಎಂಕಲ್ ಇಲ್ಲರ ಜನ ಇಪ್ಪುವೆರು. ಸೊ ಅಂಚಾದ್ ಪಾತೆರೆ ಸಮಾಪುಜಿ ಡಿಸ್ಟರ್ಬ್ ಆಪು. ಸೌತಡ್ಕ ಮಹಾಗಣಪತಿ ಟೆಂಪಲ್ ಕೊಕ್ಕಡ ಧರ್ಮಸ್ಥಳ ಕೈತಲ್ಸಿ. ಸೊ ಅಂದ ಸೌತಡ್ಕಕ್ಕೆ ಪೋಡು ಹೊಂದಿನಂತೇನು ಗಣಪತಿ ದೇವಸ್ಥಾನಕ್ಕೆ ಮಂಚಿ ಉಳ್ಳಾರು ಮಸ್ತ್ ಪುಣ್ಯ ಮಲ್ದಾರು ಆ ಊರು ಇಪ್ಪರೆ ನನ್ನ ಫೇವ್ರೆಟ್ ಗಣಪತಿ ದೇವಿರು. ಸೊ ಅಲ್ಪರ್ದು ಲೈವ್ ಬೈದಾರ ಮಸ್ತ್ ಖುಷಿ ಒಂದು ನಿಂಗೆ ಅಲ್ಪರ್ದು ಲೈವ್ ಕನೆಕ್ಟ್ ಆತಿ ನಂಗೆ. ಸಂಡೆ ಮಲ್ಪುಗ ಸಂಡೆ ನಿಕ್ಲಿಗೆ ಇಂಚನಿಗೆ ಚಾಟ್ ಮಲ್ತು ಒಂಪೊಂಡ ನಿಗುಲು ಚಾಟ್ ಮಲ್ತೀನಿ ಅಂತೂ ಒಂಪೊಂಡ ನಿಕ್ಲಿಗೆ ಬೋರ್ ಆಪುಜ. ಈನಾಂಡಲ ರೀಸನ್ ಇಪ್ಪೊಡತ ಚಿನ್ನ ನೆಕ್ಸ್ಟ್ ತುಕ ಈ ಪಾಂಡಲನು ಒಂಡ ರೀಸನ್ ಪತ್ತೊಂದು ಬರ್ಪೈ ಈನಾಂಡಲ ಖಾಲಿ ಇಂಚನೆ ಲೈವ್ ಬತ್ ನಿಕ್ಲೆ ಬೋರ್ ಆವು ಖಾಲಿ ಪಾತೆರೊಂದಿತ್ತುಂಡ. ಸೊ ಲೈವ್ ಓರಣ್ಣಂದು ನಿರ್ಮಲ ದೇಸಾಯಿಗೆ ಬೈ ಗುಡ್ ನೈಟ್ ಇತ್ತೇನೆ ಬನ್ನೊಂದುಲ್ಲೇರು. ಹಾಂ ರೀಸನ್ ಇಂಕ ನೆನಪು ಮಲ್ತೇರು. ಸೊ ಯಾನ್ ಲೈವ್ ಬರ್ಪೇನು ಬಂದಿತ್ತ ಡೇಕ್ ಪಂಡ 1K ಸಬ್ಸ್ಕ್ರೈಬರ್ ಅಂಡ ಲೈವ್ ಬರ್ಪೇನು ಬಂದಿತ್ತ. ಸೊ ಏನು ಪಾತೆರ ಉಲಿಸೋನ್ರ ಬತ್ತೀನಿ ನಾನು. ಸೊ ಎನ್ ಮಲ್ಪುನ ಏನು ಲೈವ್ ಇಂಕ ಇಪ್ಪುನಗುಲಾಂಡಲ ಕಮೆಂಟ್ ಮಲ್ಪುಲ್ಲ ಲೈವ್ ಎನ್ನು ಮಲ್ಪುನ ಇಜಿಂಗ ಇಪ್ಪಡ ವೆಯ್ಟ್ ಮಲ್ಪೋಡ ಬರುವೇರ. ಲೈವ್ ಬತ್ತಿನ ಉದ್ದೇಶದಾದ ಪಂಡ 1K ಸಬ್ಸ್ಕ್ರೈಬರ್ ಅಂಡತ. ಸೊ ಮಸ್ತ್ ಖುಷಿ ಅಂಡ್ ಇಂಕ 1K ಸಬ್ಸ್ಕ್ರೈಬ್ ಆಯ್ನ ಮಸ್ತ್ ಜನ ಸಪೋರ್ಟ್ ಮಲ್ದಾರು. ಥ್ಯಾಂಕ್ ಯು. ಏತ್ ಖುಷಿ ಅನ್ ಪಂಡ ಸಾಧ್ಯ ಇಜ್ಜಿ ಆಂಡಲೆ ಅನ್ ಜಾಸ್ತಿ ರಿಯಾಕ್ಟ್ ಮಲ್ಪರ ಪೋಯಿಜಿ ಜಸ್ಟ್ 1K ಅತ್ತ 1K ಪನ್ನೆ ಜಸ್ಟ್ ಪಂಡ್ರೆ ಪೂಜ ಜಾಸ್ತಿ ಎಂಕ್ ಅಂಡ ವೆಯ್ಟ್ ಮಲ್ಪುಗನಲ್ಲ. ಅರುಣ್ ಒಳ್ಳೆಗೆ ಅರುಣ್ ಗೊತ್ತಿಜ್ಜಿ ಅರೆ ಬೇಲೆಡು ಫ್ರೀ ಉಳ್ಳೇರಿಗೆ ಇತ್ತ ಬಸ್ ಆಗ್ತಾನತ ಪಂಡೆ ಅನ್ನು ಫೋನ್ ಬಂತು ಲೈವ್ ಬರ್ಪ ಪಲ್ಲೆಂದು ಜಾಯ್ನ್ ಆತಿಜೇರು ಜಾಯ್ನ್ ಅಂಡ ಮೆಸೇಜ್ ಬರ್ಪುನು ಜಾಯ್ನ್ ಆತಿಜೇರು. ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೇಸಿಸ್ ಇನ್ನ ಚಾನಲ್ ಕಮೆಂಟ್ ಮಲ್ಪು ಲಿಂಕ್ ನೆಟ್ ಆ್ಯಂಡ್ ಸಪೋರ್ಟ್ ಮಲ್ಪ ಸಬ್ಸ್ಕ್ರೈಬ್ಲ ಮಲ್ಪುವ. ಸೊ ಅವೆ ಎಕ್ಕಡ ಪನ್ಲೆಕ್ಕ ನಾನು 1K ಸಬ್ಸ್ಕ್ರೈಬರ್ ಆಯ್ನ ಉಂದೆಕ್ ವ್ಲಾಗ್ ಒಂದು ಲೈವ್ ಬತ್ತೀನಿ. ಶಶಿಕಲಾ ಕಾಮತ್ ಅಮ್ಮ ಎನ್ನ ಅಮ್ಮ ಲೈವ್ ಬತ್ತೇರು ಹಿಂಗೆ ಮಸ್ತ್ ಖುಷಿ ಅಂಡ್. ಸೊ ಬರ್ಪೇರಿದ್ದಂಗೆ ಗೊತ್ತಿತ್ತಿಜ್ಜಿ ಒತ್ತೇರು ಏನು ಫೋನ್ ಮನ್ಪೊಡಂದು ಇನ್ನು ಯಾತ್ ಪೊರ್ತು ಟೈಮ್ ಅಂಡು ಲೈವ್ಗೆ. ಸೊ ಅಂಚಾದ ನಮ್ಮ ಲೈವ್ ಬೈದೇರು ಐದು ಖುಷಿದಾಲ ಬಿಡ್ಚಿ ಇಂಕ ನಾನು ಎನ್ನ ಲೈಫ್ ಫುಲ್ ಫಿನಿಶ್ ಆಯ್ಲೆಕ್ಕ. ಸೊ ಥ್ಯಾಂಕ್ ಯು ಅಮ್ಮ ಬೊಕ್ಕ ಏರ್ ಪೂರ ಎನ್ನ ಲೈಫ್ ತೊಗೊಂಡ್ಲಾರ ಮಾತೆರೆಗ್ಲ ಥ್ಯಾಂಕ್ ಯು. ಎನ್ನಮ್ಮಗ ನಮಸ್ತೆ ಪಂತೇರು ನಿರ್ಮಲಾ ದೇಸಾಯಿ ಬೊಕ್ಕ ಸುರಕ್ಷಾ ಇರ ಕಮೆಂಟ್ ಮಂದೇರು ಅಮ್ಮಗ. ಸೊ ಖುಷಿ ಅಂಡ್ ಏರ್ ಮಾತ ಮಸ್ತ್ ಸಪೋರ್ಟ್ ಮಂದಾರು ಪೂರ ಜನಕ್ಲ ಥ್ಯಾಂಕ್ ಯು. ಇತ್ತೆ ಪೂರ ಜನ ಅಂತೆ ಏನನ್ನು ಉನ್ಮಲ್ಪೇರು ಹಿರಿಯಟ್ ಕಡು ಆಲ್ಮೋಸ್ಟ್ ಪೂರ ತೂಪೇರಿಗೆ ನಾ ವ್ಲಾಗ್ ಮಲ್ತ ಅಂಚನೆ ಬೈಲುಡ್ಲ ಪೂರ ಜನ ವ್ಲಾಗ್ ತೂಪೇರಿಗೆ ಖುಷಿ ಆಪುಂಡು. ಜಾಸ್ತಿ ಸಪೋರ್ಟ್ ಮಲ್ಪಲೆ 1K ಆ್ಯಂಡ್ ನಂದ ಜಾಸ್ತಿ ಸಪೋರ್ಟ್ ಆಯ್ಲೆಕ್ಕ ಮಲ್ಪಲೆ. ಸೊ ಎನ್ನ ಫುಲ್ ವೀಡಿಯೋ ವಾಚ್ ಮಲ್ಪಲೆ ಖಾಲಿ ಸಬ್ಸ್ಕ್ರೈಬ್ ಅಂಡ ಯಾವುಜಿ ಬೊಕ್ಕ ವಾಚ್ ಅವರ್ಸ್ ಲಾವಡತ. ಸೊ
ಸಪೋರ್ಟ್ ಮಲ್ಪಲೆ ಜಾಸ್ತಿ ಏನು ಫುಲ್ ವೀಡಿಯೋ ವಾಚ್ ಮಲ್ಪಲೆ ಸ್ಕಿಪ್ ಮಲ್ಪರ ಪೋಚ್ ಸ್ಕಿಪ್ ಮಲ್ಪಂಡ ಪೋಂಡು ಎನ್ನ ಬ್ಲಾಗ್ ನಿಕ್ಲಿಗೆ ಬೋರ್ ಆಪುಜಿ ಪಂಡು ಇನ್ನೊಂದುಲ್ಲ ಬೊಕ್ಕ ಈ ಲೈವ್ ಕಮೆಂಟ್ ಮಲ್ಪಲೆ ನಿಕ್ಲಿಗೆ ಒಂಚಿತ್ ನನ್ನ ವೀಡಿಯೋ ಬೋರ್ಡು ಏನಡ್ದು ಇಜಿನ ಬೋರ ಒಂದೊಂದೆಲ್ಲ ಬ್ಲಾಗ್ ನಿಕ್ಲಿಗೆ ಇಂಟ್ರೆಸ್ಟ್ ಆಯ್ತು ನೀನಂಡಲ್ಲ ಬೋಡ ಆಯ್ತು ನಿಂಗೆ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ಬ್ಲಾಗ್ ನಿಕ್ಲಿಗೋಸ್ಕರ ನಾನು ಖಂಡಿತ ಪಾಡುವೆ. ಸುರಕ್ಷಾ ಕೊಂಕಣಿ ಬರಲ್ಲ, ಸೊ ಕೊಂಕಣಿ ಕಲಿಸುವ. ಯಾರಿಗೆಲ್ಲ ಕೊಂಕಣಿ ಬರಲ್ಲ ಕೊಂಕಣಿ ಕಲಿಸುವ. ಎ ಡೇ ಇನ್ ಮೈ ಲೈಫ್ ಮಲ್ಪು ವ್ಲಾಗ್ ಮಲ್ದೆ ಆತ ಮೊರಣಿ ಮಲ್ದಿಜೆನ ಲೈಫಾ ಎ ಡೇ ಇನ್ ಮೈ ಲೈಫ್ ಮಲ್ಪುಗ ಉಮಿಲ್ ಕವಿತಾ ಕೆವಿನ್ A to Z ಫುಡ್ ಚಾಲೆಂಜ್ ಮಲ್ಪುವೆ ಪೂರ ರೆಡಿ ಆತನು ಆಲ್ಮೋಸ್ಟ್. ಬಟ್ ಒಂಜಿ ಸ್ಪೆಲ್ಲಿಂಗ್ದ ತಿಕ್ಕೊಂಡಿಜ್ಜಿ, ಸೊ ಐಕೋಸ್ಕರ ವೇಟಿಂಗ್ ಲಿಸ್ಟ್ ಹಿಡ್ದಿತ್ತೆ. ಸೊ ಐನಾತ್ ಬೇಕಾ A to Z ಫುಡ್ ಚಾಲೆಂಜ್ ಗ್ಯಾರಂಟಿ ಮಲ್ಪುವೆ. ಏನ ಪಗನೆ ಬಂತೆ ಎನ್ನ ಬ್ಲಾಗರ್ ಸುಮಾರು ಜನ ಕೇಂದಿತ್ತೀರಿ ಇಂಕ A to Z ಫುಡ್ ಚಾಲೆಂಜ್ ಮಲ್ಪುಲೆ ಪನೊಂದು. ಸೊ ಮಲ್ಪುವೆ ಆಲ್ಮೋಸ್ಟ್ ಪೂರ ರೆಡಿ ಮಲ್ದೀತ ಪೂರ ಕಂದೀತ. ಬಟ್ ಒಂಜಿ ರಡ್ಡು ಸ್ಪೆಲ್ಲಿಂಗ್ದ ಎಂಕು ತಿಕ್ಕೊಂಡಿಜ್ಜಿ, ಅವು ತಿಕ್ಕೊಂಡೆ ನಿಗ್ಲಿಗೋಸ್ಕರ ನಾನು ತಿಕ್ಲೇಕ ಮಲ್ಪುವೆ. ಸೊ ಅವೆಂದು ವಿಲ್ ಮಲ್ಪರ ಬಲ್ಲೆ ನಿಂದಿತ್ತೆ ಅಪ್ಪ ನಾನು ನೆಕ್ಸ್ಟ್ ಬ್ಲಾಗು ಒಂದು ನಿಕ್ಲಿಗೆ ಸರ್ಪ್ರೈಸ್ ಇಪ್ಪು ಜತ. ಸೊ ಅಂಚದು ಹೋ ಅಂಚಾನ ಕಾಂಡೆ ಲಕ್ಕಿನ ಹಿಡ್ದು ಅಲ್ಲಿಗೆ ಬಯ್ಯ ಜಪ್ಪುನ ಮುಟ್ಟ ಮಲ್ಪೋಡಿಗೆ ವ್ಲಾಗ್. ಸರಿ ಸರಿ ಮಲ್ಪುಗ ಬೊಕ್ಕ ಈನ ಪಂಡ ಈ ವ್ಲಾಗ್ ಈ ಮೊಬೈಲ್ ನೋಡತ್ತ ಎಂಕ ಕೈಕೊರೊಂದುಂಡು ಜಾಸ್ತಿ ಆಲ್ಮೋಸ್ಟ್ ಅದು ಸ್ಟೋರೇಜ್ ನೆಟ್ ಕುಲ್ಲೊಂದು ಇಜ್ಜಿ ಅದನ್ನು ಗೊತ್ತಿಜ್ಜಿ. ಸೊ ತುಕ್ಕ ಮಲ್ಪುವೆ ವ್ಲಾಗ್ ಸುರಕ್ಷಾಗೋಸ್ಕರ ಡೇ ಇನ್ ಮೈ ಲೈಫ್ ಮಲ್ಪುವೆ. ಬೊಕ್ಕೊಂಜಿ ಬ್ಲಾಗ್ ಮಲ್ಪರುಂಡು. ಸೊ ಏನು ಮ್ಯಾರೇಜ್ದ ಬಗ್ಗೆ ಕೇಂದಿತ್ತೇರು ಸುಮಾರು ಜನ. ಅವು ಮೊರಣಿ ಲವ್ ಸ್ಟೋರಿದ ಬಗ್ಗೆ ಪಾಡ್ದಿತ್ತ, ಅವು ಜಸ್ಟ್ ನಮ್ಮ ಪಾತೇರ್ನೆ ಆತೆ ಇತ್ತಿ ಚೂರು ಈನ ಜಸ್ಟ್ ನಮ್ಮನ ಬಗ್ಗೆ ಇಂಟ್ರಡಕ್ಷನ್ ಕೊಂದೆ ಆತೆ ಲವ್ ಸ್ಟೋರಿದ ಬಗ್ಗೆ. ನಾನು ಆಯ್ತು ಫುಲ್ ಸ್ಟೋರಿ ಮಾತ್ರ ಸುಮಾರು ಉಂಡು ಕಿನ್ರು ಪೋಂಡ. ಅವು ಪಾರ್ಟ್ 1 ಲವ್, ಪಾರ್ಟ್ 2 ಲವ್. ಸೊ ಮಲ್ಪುಗ ದೀಪಾವಳಿದ ಮಲ್ಪುಗ ವ್ಲಾಗ್. ದೀಪಾವಳಿ ಕ್ಲೀನಿಂಗ್ ಅವರುಂಡು ಇತ್ತಲ ವ್ಲಾಗ್ ಪಾಡುವೆ. ಫುಲ್ಲು ರೂಮ್ ಪೂರ ಡೆಕೋರೇಷನ್ ಮಲ್ಪರುಂಡು ನಮ್ಮನ. ಫುಲ್ ಕ್ಲೀನಿಂಗ್ ಉಂಡು, ಇಲ್ಲಿ ಪೂರ ಪೇಂಟ್ ಪೂರ ಮಲ್ಪರುಂಡು. ಸೊ ಡಿಸೈಡ್ ಮಲ್ದ. ಸೊ ಮಲ್ಪುಗ ಅವೇನ್ಲ ವ್ಲಾಗ್ ಪಾಡುವೆ. ನಮ್ಮನ ರೂಮ್ ಈನ ಪೂರ ಚೇಂಜಸ್ ಮಲ್ಪುವ ಅಂಚನೆ ಈನ ಪೂರ ಸ್ಪೆಷಲ್ ಆದ ಇಪ್ಪುಂಡು. ನಮ್ಮನ ರೂಮ್ ಡೆಕೋರೇಷನ್ ಹೆಂಚೆ ಪೂರ ನಿಟ್ಟಿನೊಟ್ಟಿಗೆ ಶೇರ್ ಮಲ್ಪುವೆ. ಸೊ ದೀಪಾವಳಿಗೆ ಆವಡು ದೀಪಾವಳಿ ದುಂಬೆ ಹಾಪುಂಡು. ಸೊ ಎಲ್ಲ ಟೈಮ್ ಇತ್ತನೆ ಎಲ್ಲ ಮಲ್ಪ ಬಂದುಲ್ಲ ಮೇರಿಗೆ ಬೇಲೆ ಉಂಡು. ಸೊ ಅಂಚದು ಮೇರಿಗೆ ದೀಪಾವಳಿಗೆ 2-3 ದಿನ ರಜೆ ಕೊರ್ಪೇರುತ್ತ. ಸೊ ಇತ್ತ ರಜೆ ಪಂಡ ಬೊಕ್ಕ ಎಲ್ಲೆಂಜಿ ರಜೆ ಉಂಡತ. ಸೊ ದಯ ಪೊಕ್ಕಡೆ ರಜೆ ಪಾಡ್ನು ಬಂದು ಉಳ್ಳೇರು. ಸೊ ಲೈವ್ಗೆ ಬಂತೆ ಬಲೆ ಬಂದಾರೆ ಲೈವ್ಗೆ ಬೈಚೇರು. ಸೊ ಬರ್ಸ ಉಂತುಂಡ ತಕುಡು ಬೇಲೆ ಸ್ಟಾರ್ಟ್ ಅಂದು. ಸೊ ಮೂಲೊಂಜಿ ಸುಂದರವಾದ ದೃಶ್ಯ ತೋಚ್ಪಾವೆ ತುಲೆ. ತುಲೆ ರೈಸ್ ಇನ್ಸ್ಟಾ ರೀಲ್ಸ್ ಪಡ್ಲೆ ಫ್ರೀ ಟೈಮ್ ಇತ್ತುಂಡ ಇರೇಂಗ್ ಸಪೋರ್ಟ್ ಮಲ್ಪುವ. ಇನ್ಸ್ಟಾಡ್ ರೀಲ್ಸ್ ದಾದಪ್ಪನ ಎಂಕ್ಲ ರೀಲ್ಸ್ಗಳ ಆಪುನಿ ಇಜ್ಜಿನ ಈತ್ ಪೊರ್ತು ಫೇಮಸ್ ಆಗ್ತೊಲಿ ಮಾರೆ ದಾದಲ್ಪ ರೀಲ್ಸ್ ಏನದಾದ ಗೊತ್ತಾ. ರೀಲ್ಸ್ ಅರಿಗೆ ಬೊಕ್ಕ ನೆರೋಡ್ಚಿ ಇರಲ್ಲ ಯಾನು ಪಂಡೆ ಪಂದ ಅರೆಗ್ ಬೊಕ್ಕ ಪೂರ ಜನ ಅರೆಗ್ ನೆರೋಚಿ ವಾಟ್ಸಪ್ ಮೆಸೇಜ್ ಮಲ್ತದು. ಯಾನು ಇನ್ಸ್ಟಾಡ್ ರೀಲ್ಸ್ ಮಲ್ತಿನ ಪೂರ ಫಸ್ಟ್ ಅರೆ ತೋಚ್ಪೋಡು.
ಸೊ ಆರು ಓಕೆ ಪಂಡ ಮಾತ್ರ ಅವು ಪೋಸ್ಟ್ ಹಾಕ್ಕೊಂಡು ಈಜಿಂಡವು ರಿಜೆಕ್ಟ್ ಹಾಪು. ಸೊ ಏ ಮಲ್ಪುಲ್ಲ ಅಂಚನೆ ಇಪ್ಪುನು ಕೆಲವರ. ಸೊ ಅದಕ್ಕೋಸ್ಕರ ತುಕ ಟೈಮ್ ಅನ್ಪುವ ಚಾಯ್ ತಾಬಲೆ ಅಮ್ಮಕ್ಕೇನೊಂದುಲ್ಲೆ ಎನ್ನ ಇಲ್ಲದ ಬುದರ್ ಬರೋ ಯಾನೇ ಪಣೊಂದುಲ್ಲೆ ಓದುದು. ಸೊ ಎನ್ನ ಅಮ್ಮ ಕಿಡ್ನಿಪ್ಪುನ ಮತ್ತೆ ಲೆತ್ತೊಂದಿಪ್ಪುನ ಪುದರನ್ ಪೂರ ಕಮೆಂಟ್ ಮಂತೊಂದುಲ್ಲೇರು. ಅಮ್ಮಗ ಮೆಸೇಜ್ ಮಲ್ಪರ ಬರುಚಿ ಒಂದು ಏರ ಬೇತೆ ಮೆಸೇಜ್ ಮಂತೊಂದುಲ್ಲೇರು. ಅಕ್ಕ ಮೋಸ್ಟ್ಲಿ ಅಕ್ಕ ಇಪ್ಪೊಡು. ಸೊ ಚಾ ಇತ್ತಾ ಬಲೆ ಕೇಳೊಂದುಲ್ಲೇರು. ಚಾ ಇಲ್ಲ, ಇದು ಹಾರ್ಲಿಕ್ಸ್ ಕುಡಿತಾ ಇದ್ದೇನೆ ಈಗ. ನನಗೆ ಎನರ್ಜಿ ಬರಬೇಕಲ್ಲ ಲೈವ್ ಮಾಡಲಿಕ್ಕೆ, ಅದಕ್ಕೆ. ಕೂಕೂ ಹೇಳಿ, ನೀವು ಇದ್ದೀರಂತ ಗೊತ್ತುಂಟು ಲೈವಲ್ಲಿ ನಿರ್ಮಲಾ ದೇಸಾಯಿ ಅವರೇ. ಸುರಕ್ಷಾ ಅವರು ವಾವ್ ಅಂತ ಹೇಳಿದ್ದಾರೆ. ಎಂತ ಏನು ಉದ್ದೇಶಕ್ಕೆ ವಾವ್ ಹೇಳಿದ್ದಾರೆ ನನಗೆ ಗೊತ್ತಿಲ್ಲ. ನೀನು ವ್ಲಾಗ್ ಹಾಕ್ತೀಯಲ್ಲ, ಮಿನಿ ವ್ಲಾಗಲ್ಲಿ ನೀನು ನಾನೇ ಮಾಡಿದ್ದು ರೀಲ್ಸ್ ಹಾಕಬೇಕಾ? ಹಾಕುವ. ಬೊಕ್ಕ ಮೊರಣಿ ಕೋಡೆ ಪೂರ ಪಾರ್ದಿದ್ದಾರೆ ರೀಲ್ಸ್ ಮತ್ತು ಶೋಕುಂಡ ಅಂಚ ಮಲ್ತನೆ ನಿಕ್ಲಿಗೆ ಇಷ್ಟ ಆಪುನ ಬಂದು ಕಮೆಂಟ್ ಮಲ್ಪಲೆ ಇಂಕ ಗಟ್ಟಿ ಮನಸ್ಸು ಮಲ್ಪಲೆ ಮಲ್ಪುಗ ಬ್ರೋನ ಗರ್ಲ ಗೊತ್ತಿದ್ದಾವ ಇಂಕ ಅವಿತ. ಸಾರಿ, ನಾನು ಏನನ್ನೆಲ್ಲ ತಪ್ಪು ಮಿಸ್ಟೇಕ್ ಬಂದಿತ್ತಂಡ. ಗಟ್ಟಿ ಮನಸ್ಸು ಮಲ್ಪುಗ ಇಂಕ ಮನಸ್ಸು ಮಲ್ಪರೇ ಮನಸ್ಸು ಇಜ್ಜಿ ಮಾರದ ಅದ ಮಲ್ಪುನು. ಇಂಕ ಏರಾಂಡ ಮಲ್ತು ಕೊರೋಡಿ ಯಾನು ಓನಸ್ ಮಲ್ಪ ಗಟ್ಟಿ ಕುಲ್ಲೊಂದು ಯಾನೇ ಮಲ್ತದು ಯಾನೇ ತಿನ್ಪುನು ಪಂಡ ಇಂಕ ಆಪುಜಿ. ಹಾರ್ಲಿಕ್ಸ್ ಬಿಟ್ಟು ಓಯ್ ಮಲ್ಪು ಹಾರ್ಲಿಕ್ಸ್ ಏನು? ನೋ ಅದೇ ಹೇಳಿದ್ದು. ಓಡೆದ ರೀಲ್ಸ್ ಇನ್ಸ್ಟಾದಲ್ಲಿ ಹಾಕು. ಸರಿ. ಸಾರಿ ಯಾನ್ ಗರ್ಲ್ ಅವಿತಾಗೆ ಸಾರಿ ಹಿಂಗೆ ಗೊತ್ತಾಯ್ತು ಇಂಕ ಇನ್ನು ಪುದರಿ ನನ್ನ ಸರಿ ಒಂದು ಮಿಸ್ಟೇಕ್ ಮಾಡ್ತೊಂಡೆ. ಸಾರಿ. ಇರು ಅಲ್ಪದಾರು ಕಮೆಂಟ್ ಮಲ್ಪಲೆ. ಸೊ ಕೊಕ್ಕಡದಾರು ಒಂದೆತ್ತ ಸೌತಡ್ಕದಾರು ಅವ್ರಿ ಲೈವ್ ಇಡ್ತೀರು ಪೋಯರಂದು ಉಳ್ಳೇರಿಜ್ಜ ಗೊತ್ತು ಜಿತ್ತಿನ ಹಾಯ್ ಒಂದು ಮಿಸ್ ಮಲ್ಪೋಡ್ಲೆ ಯಾನ್ ಬಂಟ್ವಾಳ. ಅಬ್ಬೋ ಥ್ಯಾಂಕ್ ಯು. ಬಂಟ್ವಾಳದ್ದು ಏನೋ ಲೈವ್ ಮಾತಾಡ್ ಹೋಗ್ಲಾರ. ಹೋಟೆಲ್ ಪೋಳೆ ಬಲಸುವೇರಿಗೆ ಯೋ ದೇವ ಇನ್ನ ಪೂರ ಕಮೆಂಟ್ ಮಲ್ಪುವಾರ ಮಾರೆ. ಎನ್ನ ಇಲ್ಲದ ಕೂಡಲೇ ಕಮೆಂಟ್ ಮಲ್ಪಲಿ ತುಲೆ ಗೈಸ್. ಸುರ ಅಜ್ಜಿನ ಇಲ್ಲಿಗೆ ಬಂಟ್ವಾಳ ಅವಿತಾ ಗುರ್ತುಂಡೆ ಐರಿಗ ಸುರಕ್ಷಾ ಹೊಡೆಬೈರು ಸುರಕ್ಷಾ ಸತತ ಒಂಜಿ ಅರ್ಧ ಗಂಟೆ ಅವರ ಬತ್ತನಿ ಲೈವ್ ಬತ್ತದು. ನಾನು 1 ನಿಮಿಷ ಉಂಡು ಅರ್ಧ ಗಂಟೆ ಬರ್ಸ ಇಟ್ಟೆ ಬತ್ತದು ಉಂತಿನಾತೆ. ಸೊ ಇಂಕ ಎಂಚಿತ್ತಿನ ವ್ಲಾಗ್ ಬೋಟ್ ಬಂದು ಕಮೆಂಟ್ ಮಲ್ಪಲೇ ಪಂಡೆ ಅವರಿಲ್ಲ ಕಮೆಂಟ್ ಮಂತೊಂದು ಇಜ್ಜಾರು. BC ರೋಡ್ಗೆ ಇನ್ನು BC ರೋಡಾ ಎನ್ನ ದೊಡ್ಡ ಮನೆ ಇಲ್ಲ BC ರೋಡ್. ಏರೇನು ಬರ್ರಪ್ಪ ನೋಡು ಬರ್ಸನಾ ಬರ್ಸ ಪೋದಾಂಡ್ ರಂಜಿತಾ ಯೂಟ್ಯೂಬರ್ನ ಇನ್ನು ಮೆಸೇಜ್ ಹೆಂಗೆ ಸರಿ ಅರ್ಥ ಇಜ್ಜೇನೆ ಎನ್ನ ಪ್ರಾಪರ್ ಆಗಿ ರಂಜಿತಾ ಯೂಟ್ಯೂಬರ್ನ ಅವರು ಇನ್ನು ಹಿಂಗೆ ಸರಿ ಅರ್ಥ ಇಜ್ಜಿ.
ಅಮ್ಮ ಹಾರ್ಟ್ ಸಿಂಬಲ್ ಕಡೆ ಹೊಡ್ತೀರ ಅಮ್ಮಗಳ ಹಾರ್ಟ್ ಸಿಂಬಲ್. ರಾಯಿ ಅಂದರೆ ಊರು. ಹಾಂ ಸರಿ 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 ಆಯ್ತು ಅರ್ಥ ನೀರಿನ ಮೆಸೇಜ್ ಇಂಕ್ ಎನ್ನ ಪ್ರಾಪರ್ ರಾಯಿ ರಂಜಿತಾ ಯೂಟ್ಯೂಬರ್ನ ಊರು ಅಂದ. ಸರಿ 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 ಓಕೆ ಸಾರಿ ಇಂಕ ರಾಯಿ ಬಣ್ಣೆ ಇನ್ನೊಂದು ಹಿಂಗೆ ಗೊತ್ತಿತ್ತಿಚ್ಚಿ ಸಾರಿ. ಸೊ ಈ ರಂಜಿತಾ ತುಳು ಬ್ಲಾಗರ್ನ ಊರುದಾರ. ಸರಿ ಅವ್ರೇನು ಮೀಟ್ ಮಲ್ದಾರ. ಸೊ ಏರ್ಲ ಬರ್ಪಿಲಿಕ್ಕೆ ತೋಜೊಂದಿಜ್ಜೇರು ಹೆಣ್ಣು ಮಲ್ಪುಗನ. ಅಂಚೆ ಇಂಚ ಪನ್ನ ಒಂಜಿಕ್ಕೆ ಸಬ್ಸ್ಕ್ರೈಬ್ ಮುಗ್ಗಿನಿ ಎಂಚನ. ದೇಗ ಬೈಜೇರು ಹಾಂ ಅಪ್ಪ ಈರು ಪನ್ನಂಗೆ ಹೆಂಗೆ ಪೋಡಿಗೆ ಮಗ ನನ್ನ ಮಾಮಿ ಬತ್ತೇರು ಹಿಂಗೆ ಕೊರೆ ನಿಂಗೆ ಗೌತಮಿ ಹಿಂಗೆ ಎತ್ತೀರಿ ಸೈಡ್ ಹಿಂಗೆ ಪೋಡಿಗೆ ಅಂಡು. ಲಾಯ್ಕದ ವೀಡಿಯೋ ಮಲ್ಪೋಡಿಗೆ ಬೊಕ್ಕ ಲಾಯ್ಕದ ಅತ್ತೆ ಅನಿತ್ತ ವೀಡಿಯೋ ಮಲ್ಪುನ. ಸಾರಿ ಅನ್ನ ಇಲ್ಲದ ಕುಲ್ಲಿ ಕಮೆಂಟ್ ಮಲ್ತೊಂದಿಲ್ಲ ಯಾಕೆ ನಾನು ಆನ್ಸರ್ ಮಾಡ್ತೆ. ಇನಿ ಹಾರ್ಲಿಕ್ಸ್ ಪರ್ವೆ ನಾನು ಈಗಲ್ಲ ಮೆಸೇಜ್ ಓದೊಂದು ಮೂಲೆ ಹಾರ್ಲಿಕ್ಸ್ ಅನ್ನ ಚಪ್ಪ ಎದ್ಕೊಂಡವು. ಎಡ್ಡೆಡ್ಡೆ ವೀಡಿಯೋ ಮಲ್ಪುಲೇಗೆ. ಸರಿ ಸರಿ ಎಡ್ಡೆಡ್ಡೆ ವೀಡಿಯೋ ಮಲ್ಪುಗ ಎಡ್ಡೆಡ್ಡೆ ವೀಡಿಯೋ ಮಲ್ಪುಗ ಇಂಕ್ ಸಪೋರ್ಟ್ ಪೋಡು ನಿಗಲ್ನ ಸಪೋರ್ಟ್ ಉಂಡು ಅಂಡ ಹೆಂಗೆ ಉಂಡತ ಎನ್ನ ಪಂಡ ಇಂಕ್ ಒಂಜಿ ಎರಡಲ ಇಲ್ಲರ್ ಸಪೋರ್ಟ್ ಬೋಡು ಮೊಬೈಲ್ ಪತ್ತರಿಗೆ ಅಂಚೆತ್ತನೆ ಜಾಸ್ತಿ ವೀಡಿಯೋ ಮಲ್ಪರೆ ಸಾಧ್ಯ ಆಪುಂಡು. ಬೊಕ್ಕ ಇಲ್ಲರ್ ಪೂರ ಬಿಸಿ ಇಪ್ಪುವೆರು ಮೇರಂತೂ ಬಿರ್ಕುಲ್ ಬರ್ಪುಜೆರನ್ನ ವೀಡಿಯೋಗು ಒಂಜಿ ಅಪರೂಪ ಪೂರ ಬತ್ತಂಡ ವೀಡಿಯೋ ಪತ್ತೊಂಬ್ಲೇ ಪಂಡ ಪತ್ತೊಂಬೇರು ಅವಳ ಒಂಜಿ 5 ನಿಮಿಷ ಪತ್ತೊನೆ ಅವು ವ್ಲಾಗ್ನ ನೀನು ಅನ್ಪಾಡ್ನು. ಬೊಕ್ಕ ಅವು ಲಗಾಡಿ ಹೋಗುನು ಆರು ಮಲ್ತಿನ ವೀಡಿಯೋ ಪೂರ ಒಂಜಿಲ ಪಾಡ್ಲೆಕ್ಕ ಇಪ್ಪುಜಿದಾಲ. ಹಾರ್ಲಿಕ್ಸ್ ಬೂರುಂಡ್ಗೆ ಮೆಲ್ಲೇಜ್ ಒಚ್ಚೊಂಡೆ. ನೆಕ್ಸ್ಟ್ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು. ರೆಸಿಪಿ ಮಲ್ಪುಲೆ ರೆಸಿಪಿ ಮಲ್ಪುಗ ಯಾನು ಬೊಕ್ಕೊಂದು ಶೇರ್ ಮಲ್ಪುಡ ನಿಂತ ಏನ ಪಂಡ ಯಾನು ಮೊಕಲು ಇಲ್ಲಾಗ ಬರ್ನಂಗ ಮೊಕಲು ಏನು ರೆಸಿಪಿ ಮಂತಿತ್ತದ ಸುರಕ್ಷಾದ ನಿರ್ಮಲ ಬರ್ನಾಗ ಇಲ್ಲಾಗ ಅವೇನು ರೆಸಿಪಿ ಅಪ್ಪಗ ಬತ್ನಾಗ ಸಕ್ಕತ್ ಬತ್ತುಂಡು ಸೂಪರ್ ಬತ್ತುಂಡ. ಈತ ಕೂಡ ಅವ್ರೆ ಟ್ರೈ ಮಲ್ಪುಗ ಪಂದೀನಿ ಚಿಕನ್ ಕಂತಿತ್ತೆ ಕಬಾಬ್ ಮ್ಯಾರಿನೇಟ್ ಮಲ್ದೀತೆ ಬೊಕ್ಕ ಅವೇ ರೆಸಿಪಿ ಮಲ್ಪುಗ ಇಲ್ಲದಕ್ಲೆ ಪೂರ ಇಷ್ಟ ಆದಿತ್ತು. ನೀನು ಮಲ್ಪರ ಬಂದಿತ್ತೇರ ಮಲ್ಪುಗ ಪಂದು ಕಂದಿತ್ತೆ ಕಾಂಡೆನೆ ಕಂತು ಮಧ್ಯಾಹ್ನ ಮಲ್ಪೊಡು ಪಂದು ಮಲ್ತೊಂದುಲ್ಲೆ ಅವು ಜಾಸ್ತಿ ನೀರಾದ ಪೋಂಡಿನಿ ಎಕ್ಕುಟ್ಟು ಪೋಂಡೆ ಅನ್ನ ರೆಸಿಪಿ ಪೂರ ದಾದಾನ ಗೊತ್ತಿಜ್ಜಿ. ಸೊ ಅವು ರಾಗಡ್ ಮಸ್ತ್ ಜನ ರೆಸಿಪಿ ಇಲ್ಲಡ್ಲ ಮಲ್ದೆರ್ಗೆ ನನ್ನ ಫ್ರೆಂಡ್ ಧೀರಜ್ ಬಂದುಲ್ಲೆ ಆಯ್ನ ಇಲ್ಲಡ ಅಮ್ಮ ಮಾತ ತೂಂದುಲ್ಲೆರ್ಗೆ ಆ ವಿಡಿಯೋ ಮಾತ ಸೆಂಡ್ ಮಲ್ತಿತ್ತೆ ಎಂಕ್ ಅವೇನು ವೀಡಿಯೋ ತೂದಾರು ರೆಸಿಪಿ ಮಲ್ದೆರ್ಗೆ. ಸೊ ಅರೆಗ್ಲ ಥ್ಯಾಂಕ್ ಯು ಆರಿ ಈ ಬ್ಲಾಗ್ ಲೈವ್ ಅಂತ ತೊಗೊಂಡು ಇಜ್ಜೇರು ಐ ಧೀರಜಿಲ್ಲ ತೊಗೊಂಡು ಇಜ್ಜೆ ಮೋಸ್ಟ್ಲಿ ಬೊಕ್ಕ ಮೀನು ಇಂದು ಪಬ್ಲಿಷ್ ಆಂಡ ವೀಡಿಯೋ ಮೋಸ್ಟ್ಲಿ ಹಿಂಗೆ ಗೊತ್ತಿದ್ದೆ ನಾನು ಫಸ್ಟ್ ಲೈವ್ ಬರ್ಪುನತ್ತ. ಸೊ ಒಂದು ಏನಂಡಲ್ಲ ಬೂರುಣ ಮೀನು ಲೈವ್ಗೆ ಆಯ್ತು ಉಪೆ ತೂನಾಗ ನಮ್ಮಗೆ ಥ್ಯಾಂಕ್ ಯು. ಸೊ ಸರಿ ನಿರ್ಮಲಾ ಬಾಯ್. ಸೊ ಯಾನ್ ವ್ಲಾಗನ್ನು ಎಂಡ್ ಮಲ್ಪುವೆ. ಥ್ಯಾಂಕ್ ಯು ಏರ್ ಮತ್ತು ಎನ್ನ ವ್ಲಾಗ್ ಆ್ಯಂಡ್ ಎಂಕ್ ಏರ್ ಮತ್ತು ಈ ಲೈವನ್ನು ವಾಚ್ ಮಲ್ತೊಂದುಲ್ಲಾರ ಮಾತಿರೆಗ್ಲ ಥ್ಯಾಂಕ್ ಯು. ಸೊ ನೆಕ್ಸ್ಟು ಯಾನೇ ಪಂಡಲ ವ್ಲಾಗ್ಗೆ ಖಂಡಿತ ಬರ್ಪೆ. ಸೊ ಮಾತಿರೆಗ್ಲ ಇನ್ನು ಏರ್ ಮತ್ತು ಎನ್ನ ವ್ಲಾಗ್ ಬತ್ತರು ಎನ್ನ ಲೈವ್ ಬತ್ತರು ಮಾತಿರೆಗ್ಲ ಸ್ವಾಗತ ಥ್ಯಾಂಕ್ ಯು.
ಸೊ ಪೂರ ಕಡೆದು ಪಾಡ್ಗ. ಸರಿ ಸರಿ ಬಾಯ್ ಮಾತಾಡಿಲ್ಲ ತುಕ ಸಂಡೇ ಅನ್ನೆ ಬರ್ಪೆ. ಸೊ ಎಮ್ ಲೈವ್ ಬರ್ತಿನ ಉದ್ದೇಶ ಗೊತ್ತಾಣತ್ತ 1K ಸಬ್ಸ್ಕ್ರೈಬರ್ ಅಣ್ಣ. ಸೊ ಅದಕ್ಕೋಸ್ಕರ ನಾನು ಬರ್ತಿದ್ದೇವೆ ಲೈವ್ಗೂ ಮತ್ತೆ ರೆಗ್ಲ ಥ್ಯಾಂಕ್ ಯು. ಸೊ ಇನ್ನು ಮಸ್ತ್ ಜನ ಮಿಸ್ ಆಗ್ತೇವೆ ವ್ಲಾಗ್ಡ್ ಒಂದು ಲೈವ್ಡ್ ದಯಪಂಡ ಪೂರ ಜನ ಬೇಲೆ ಪೋದಿಪ್ಪು ಮೋಸ್ಟ್ಲಿ ಕಾಲೇಜ್ ಪೋದಿಪ್ಪು. ಸೊ ಅಂಚದು ಪೂರ ಜನ ಮಿಸ್ ಆಗ್ತೇವೆ ನನ್ನ ವ್ಲಾಗ್ಡ್. ಸೊ ಇಪ್ಪಡು ಸೊ ನೆಕ್ಸ್ಟ್ ಟೈಮ್ ಬರ್ಪೇನೆ ಸಂಡೇ ಮಾತಾ ಬರ್ಪೆ. ಬಾಯ್ ಬಾಯ್ ಅಮ್ಮ ಮಾತಾಡಿಲ್ಲ ಬಾಯ್ ಬಾಯ್. ನೀರು ಮತ್ತೆ ಕಮೆಂಟ್ ಮಾಡ್ತಂದ್ರೆ ಪೂರ ಜನಕ್ಲ ಬಾಯ್ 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 ಬಾಯ್.